ಓ ಈರ್ನ ಮಗಾಲ ಆಹಾ ಎನ್ನ ಮಗಾಲ ಆಲು ಎನ್ನ ಗುರ್ತತಿಕ್ಕ ನನಿಕ್ ಏರಂದು ಪನಿಗೆ ತುಕ ಇಜ್ಜಿ ಅಂಕಲ್ ಗುರ್ತೇಕಿಜ್ಜಿ ಏರು ನಿಕ್ಕೆಂಚ ಗೊತ್ತಾಪುಂಡು ಈ ಏನಂತೂನಾಗ ಮಸ್ತಿ ಎಲ್ಲಿ ಎತ್ತ ಹಾ ಯಾನ್ ಎಲ್ಲಿ ಎತ್ತನ್ ಗೊತ್ತುಂಡತೆ ಬೊಕ್ಕಲ ದಾಯಕೇನ್ ವರ ಅಂಕಲ್ ಈರು ಹಾ ಈ ಸರ್ತಿ ದಾದಾಂಡ್ ರಿಸಲ್ಟ್ ಏತ್ ಪರ್ಸೆಂಟೇಜ್ ಬತ್ತಂಡು ಹಾ ರಿಸಲ್ಟ್ ಅತ್ ಎನ್ನ ರಿಸಲ್ಟ್ ಬತ್ತೊಂದು ಇರೆಗ್ ದಾದಾವಡು ದುಂಬೆ ಎನ್ನ ಅಪ್ಪ ಅಮ್ಮ ಬೆಚ್ಚಡುಲ್ಲೇರಿ ಈರ್ ಬತ್ತದು ಮುಂಚಿದ ಪುಡಿ ಬಿಕ್ಲೆ ಸರಿಯಾಂಡ್ ಅತ್ ಎನ್ನ ರಿಸಲ್ಟ್ ಬತ್ತೊಂದು ಇರೆಗ್ ದಾದಾವಡು ಅತ್ ಎಡ್ಡೆ ಕಾಲೇಜ್ ಸೇರ್ಪದ ಅಡ್ಮಿಷನ್ ಮಲ್ಪೋರ ಅತ್ ಈರ ಮಗ ಕೊರ್ದು ಮದಿಮೆ ಮಲ್ಪೋರ ಅರೆ ಯಾನ್ ಒಂಜಿ ರಿಸಲ್ಟ್ ಕೇನಿ ಇದಾಯಿ ಈತು ಕೋಪ ಮಲ್ತೋನ್ವಾ ಈತು ಪೂರ ಪಾತೇರ್ವರತ ಇರೆಗ್ 10th PUC ಏತ್ ಪರ್ಸೆಂಟೇಜ್ ಬೈದಂಡು ಯಾನ್ ಎಡ್ಡೆ ಓದುದು ಎಡ್ಡೆ ಮಾರ್ಕ್ ದೆತ್ತಂಡ ಈರ್ದಾದ ಕಂಪೆನಿ ಎಂಕ್ ಜಾಬ್ ತೆತ್ತು ಕೊರ್ಪರ ಇಜ್ಜತ ಪೊಕ್ಕಡೆ ಜನ ಪಾತಿರೊಚ್ಚು ಮನಿ ಪಂದು ಕುಲುಲೆ ರಿಸಲ್ಟ್ಗೆ ರಿಸಲ್ಟ್ ಇನ್ನ ಮಗಳಿಗೆ ಬಾರಿ ಕೋಪ ಉಂಡಿಯೇ ಏ ಅಂಚದಾಲ ಇಜ್ಜಿ ಅಲ್ಲಿ ಕಾಮಿಡಿ ಮಾಡ್ತಂದಿಲ್ಲ ಇರ್ ಪಾತಿರ್ಲೆ ನನ್ನ ಕಾಲೇಜ್ ಪೂರ ಮುಗಿನ ತಾಲ್ನ ನನೊಂಜ ಅಂತೂದು ಮದಿಮೆ ಮಲ್ಪುಲೆ ಅಲೆಗ್ ಮದಿಮೆ ಅತ್ ಎನ್ನ ಅಪ್ಪ ಅಮ್ಮಗ ಇಜ್ಜಂದನ ಮಂಡೆ ಬೆಚ್ಚ ಇರೆಗ್ ದಾಯೆಂದ್ ಏನನ ಈರ್ ಪುಟ್ಟದನ ಅತ್ತ ಅಕ್ಲ ಪುಟ್ಟದನ ಅತ್ ಎಂಕದಾನೆ ಈರ ಆನ ನಾಡ್ದು ಕೊರ್ಪರ ಅತ್ ಮದಿಮೆದ ಖರ್ಚು ಕೊರ್ಪರ ಈರ್ ಎನ್ನ ಮದಿಮೆದ ಬಗ್ಗೆ ಇರೆಗ್ ದಾಯ ಮಂಡೆ ಬೆಚ್ಚ ಇರೆಗ್ ನಾಚಿಗೆ ಮಾನ ಮರ್ಯಾದಿ ಪನ್ಪುನ ಇಜ್ಜ ಅಯ್ಯೋ ಯಾನ್ ಪೊಕ್ಕಡೆ ಇಂಚನೆ ಕೇಂಡೆ ಐಕ್ ದಾಯ ಏತು ಕೋಪ ಆತಿರ್ವ ಯಾನ್ ಪೋಪ ಇತ್ತ ಮುಲ್ಪಾರ್ದಾವೆ ಏ ಅನ್ನ ಕೋಪದಾಲ ಇಜ್ಜ ಆಲೊಂತೆ ಅಂಚೆನೆ ಅಲ್ ರಪ್ಪ ಪಾತೇರ್ನಿ ಈರ್ ಪಾತೇರ್ಲೆ ಆಲ್ ಪಾತೇರ್ವಾಲು ನಿಕಲ್ ಪಾತೇರಂದೆ ಎಪ್ಪುಲೆ ನಿತ್ಯ ಬರ್ಪೆಂಗು ಚೂರು ಬೇಲೆ ಉಂಡು ಇತ್ತೆ ಕಲ್ಪವೇರೀಗ ಇತ್ತೆ ನಿನ್ನ ಅಪ್ಪ ಪೋಯರತ್ತ ಇತ್ತೆ ಪನ ಎರ್ಲ ನಿಕ್ಕುಲ್ಲೇರ ಬಾಯ್ ಫ್ರೆಂಡ್ ಏರ್ಲ ಬಾಯ್ ಫ್ರೆಂಡ್ ಇಜ್ಜಿ ಮಾರ ಇರ್ದಾನೆ ಇಂಕ್ ಮಕ್ಕರ್ ಮಲ್ಪುನ ಇಪ್ಪಡತ ಸತ್ಯ ಪನ ಇರೆಗ್ ಒರಪನ್ನ ಅರ್ಥ ಅಪ್ಪು ಜೊತ ಈರ್ ಮುಲ್ಪಾರ್ದು ಪೋಪ ರಾತಿ ಯಾನೀರೇನ್ ಪಿದಾಯ್ ಪಾಡುಡ ನಿಕ್ಕು ಬಾರಿ ಅಂಕರುಂಡು ಯಾನ್ ಪೋಪೆ ಅಂಚ ನಾಯ್ದ ಲೆಕ್ಕ ಪೋಡು